ಹಾಯ್ ನಮಸ್ತೆ ಅಮ್ಮ ಪಂಡ ತರಪುನೆ ಮೂಲು ಆಪೆ ದಕ್ಕಲಿ ಇಪ್ಪೆ ದಕ್ಕಲಿ ಮಾಡೋದಿಲ್ಲ ತೈಕ ಸುಮಾರು ಏರಿ ಏದು ಹಾಯ್ ಮಾತರಿಗೆ ನಮಸ್ತೆ ನನ್ನ ದುಂಬಗ್ ಏಪಲ ಡೈಲಿ ಬ್ಲಾಗ್ ಪಾಡೋಡು ಬಂದೊಲ್ಲೆ ಸೊ ಏನಿಡ್ದು ಈ ಒಂದು ಚಾಲೆಂಜ್ನ ಮಲ್ತೊಂದುಲ್ಲೆ ಸದ್ಯ ಯಾನ್ ಇಲ್ಲ ಇಂಚೆಪ್ಪೆ ಬೊಕ್ಕ ಇಂಚ ದಾದಪುರ ಪಂಡ ಬೇಲೆಗೆ ಪೋಪುನೆರ್ದು ಬತ್ತಿನ ಬೇಲೆರ್ದು ಇಲ್ಲಡೆ ಬತ್ತಿರಡೆ ಮುಟ್ಟಲ್ಲ ದಾದಮ್ಮ ತಾಪುಂಡು ಸೊ ಮಾತ ಡೈಲಿ ಬ್ಲಾಗ್ ನಿಗಲ್ ತಗೋಲಿ ಈತನೆಟ ಕನ್ನಡ ಬ್ಲಾಗಡ್ ಡೈಲಿ ಪಾಡೊಂದಿತ್ತೆ ಈತೆ ತುಳು ಬ್ಲಾಗಡ್ ಡೈಲಿ ಪಾಡೊಂದುಲ್ಲೆ ಕನ್ನಡ ಇನ್ಫಾರ್ಮೇಷನ್ ಮಾತ್ರ ನನ್ನ ಪಾಡೊಂದುಲ್ಲೆ ಸೊ ಇನಿ ಸದ್ಯಗಿತ್ತೆಯನ್ನು ಆಯಿಲ್ ಪ್ಯಾಕಿಂಗ್ ಕುಲ್ದೆ ದಾದ ವಿಷಯ ಪನ್ಪೆನಿಕ್ಲಿಗೆ ಅವಕ್ಕೆ ತುಂಬು ಬಲೆ ಏನಿತ ಬ್ಲಾಗ್ ಶುರು ಮನ್ಪುಗ ಏನ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ದಯಮಂತ ಸಬ್ಸ್ಕ್ರೈಬ್ ಮಾಡ್ತಿ ವಿಡಿಯೋ ತೋಲೇನು ಪನೊಂದು ಬಲೆ ವಿಡಿಯೋ ಶುರು ಮನ್ಪುಗ ಎಂತ ಎಸ್ ಮಸ್ತ್ ಜನ ರಿಕ್ವೆಸ್ಟ್ ಮಾಡ್ತಾರೆ ತುಳುಟು ಜಾಸ್ತಿ ಪಾಡ್ಲೆ ವೀಡಿಯೋಸ್ ಒಂದು ಅಂಚಾದ ದಾಯಗೈನು ಒಂಜಿ ಚಾಲೆಂಜ್ ಆದ ಮಲ್ಪೆರೆ ಬಲ್ಲಿ ಪಂಡದು ಇನಿರ್ದು ಡೈಲಿ ಬ್ಲಾಗ್ ಅದು ಪಂಡದು ಚಾಲೆಂಜ್ ಮಲ್ತೊಂದುಲ್ಲೆ ಬೊಕ್ಕ ಡೈಲಿ ರುಟೀನ್ ಎಂಚೆಪ್ಪುಂಡು ಬೊಕ್ಕ ಕೆಲವೊಂಜಿ ಕಂಟೆಂಟ್ ಎಲ್ಲ ನಿಕ್ಲೆಗೆ ಎಡ್ಡೆ ಕಂಟೆಂಟ್ ಎಲ್ಲ ನೆಟ್ಟು ಕನಪೆ ಸದ್ಯಗೂ ನಾನು ಆಯಿಲ್ ಪ್ಯಾಕಿಂಗ್ ಕುಲ್ದೆ ಇಂಕಲ್ಲ ಒಂಜಿ ಹೋಮ್ ಪ್ರಾಡಕ್ಟ್ ಉಂಡು ಇಲ್ಲಲೆ ಮಾತ್ರ ಗೊತ್ತುಂಡು ಬ್ಲಾಗ್ ದುಂಬು ತೋಲಿತ್ತು ನಕ್ಲಿಗೆ ಹೊಸತ್ ತಕ್ಲಿಗೆ ಗೊತ್ತಿಜಿನ ಅಂತ ಪಂಡದು ಯಾಪನೊಂದುಲ್ಲೆ ಸೊ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಪಂಡದು ಸೊ ನೆತ್ತರ ಸ್ಟಿಕ್ಕರ್ ಪೂರ ಚೇಂಜ್ ಹಾಕೊಂಡು ಫುಲ್ ಒಂಥರ ಪ್ರೊಫೆಷ್ನಲ್ ಆದ ಬರ್ಪುಂಡು ನಾನು ದಯಪಂಡ ಇಕ್ ಬೋಡಾಯಿ ನಂಚಿನ GST ಲೈಸೆನ್ಸ್ ಅವು ಮಾತ ಮಲ್ತೊಂದಲ್ಲ ಲ್ಯಾಬ್ ಟೆಸ್ಟ್ ಮಾತ ಮಲ್ತದ ಸೊ ಅಂಚಾದ ಅವತ್ತ ಫೈನಲೈಸ್ ಆತ ಆಲ್ಮೋಸ್ಟ್ ಫೈನಲೈಸ್ ಆತ ನಾನು 10% ಉಂಡು ಅವೆಡ್ ಬೊಕ್ಕ ಈ ಲೇಬಲ್ ಮಾತ ಚೇಂಜ್ ಹಾಕೊಂಡು ಸದ್ಯ ನೀ ಮೂಜಿ ಆರ್ಡರ್ ಇತ್ತಂಡು ಸೊ ಅಂಚಾದ ಪ್ಯಾಕಿಂಗ್ ಕುಲ್ದೆ ಇಂಚ ಮಲ್ತದ ಪ್ಯಾಕಿಂಗ್ ಮಲ್ತದ ಪಾಡುನು ಸೊ ನನ್ನ ಆನ್ಲೈನ್ ನಿಕ್ಲಿಗೆ ತಿಕ್ಕುಲಕ ಮಲ್ತೊಂದುಲ್ಲ ಸೊ ಅದಕ್ಕೋಸ್ಕರನೇ GST ಮಾತ ಮಲ್ತೀನಿ ಆನ್ಲೈನ್ ನಿಕ್ಲೆ ಮೀಶೋ ಅಮೆಝಾನ್ ಮಾತ ಉಂಡತೆ ಸೊ ಅವೆಟ್ ಮಾತ ಪಾಡೋಡು ಬಂದುಲ್ಲ ಎತ್ತ ಕೋಡ್ ಲೈಫ್ಕೊಂಡು ನಿಕ್ಲ ಆ ಕೋಡ್ದ ಮೂಲಕನೇ ಪರ್ಚೇಸ್ ಮಾಡ್ಕೊಳ್ಳೆ ದಯಪಂಡ ಕೆಲವುದಕ್ಲು ಈ ಫೇಕ್ ಪ್ರಾಡಕ್ಟ್ ಮಾತ ಬರ್ಕೊಂಡು ಸೊ ಅದಕ್ಕೋಸ್ಕರ ಎಂಕಲ್ಲಾನೆ ಪ್ರಾಡಕ್ಟ್ ಬೋರ್ಡ್ ಇಟ್ಟು ನಿಕ್ಲಿಗೆ ಕೋಡ್ ಮಾತ ಪನ್ಪೆ ಅಂದಾದ ಪಂಡದು ಅವಿತ್ತೆ ಏನು ಆಯ್ತ ಪ್ರೊಸೆಸಿಂಗ್ ಉಂಡು ನಾನೆಲ್ಲ ಪಾಡ್ದಿಜ್ಜೆ ಪಾಡಿ ಬೊಕ್ಕ ನಿಕ್ಲೆ ಫೈನಲ್ ಪನ್ಪೆ ಸೊ ಆಯಿಲ್ದ ಒಟ್ಟಿಗೆ ನಾನು ಏಪಲ್ಲ ಐತೆ ಐನ ಎಂಚ ಯೂಸ್ ಮಾಡ್ಕೊಂಡು ಪಂಡದ ಡೈರೆಕ್ಷನ್ ನನ್ನ ನಿಕ್ಲಿಗೆ ಅವು ಲೇಬಲ್ಡೆ ಬರ್ಕೊಂಡು ಇತ್ನೆಟ ಲೇಬಲ್ಡೆ ಇಜ್ಜನು ಸೊ ಅದಕ್ಕೋಸ್ಕರ ಒಂಜಿ ಸ್ಟಿಕ್ಕರ್ ಪಾಡೊಂದಿಲ್ಲ ಬೆಟ್ಟಿಯನ್ನು ಸೊ ನೇನು ನನ್ನ ಕೊರಿಯರ್ ಆಫೀಸಿಗೆ ಹೋದು ಕೊರಿಯರ್ ಮಲ್ತದ್ದು ಆಫೀಸಿಗೆ ಹೋಗ್ಬಿಡಿ ಏಪಲ ಏನ ಫಸ್ಟ್ ಬೇಲೆ ಎಂದುವೆ ಏಪಲ ಜಾಸ್ತಿ ಇಪ್ಪುಂಡು ಆರ್ಡ್ರ್ ಇನಿ ಮೂಜಿಪ್ಪುನ ಪಂಡ ಕೆಲದಕ್ಕೆ ಆಯಿಲ್ ಮಾತ ಖಾಲಿ ಆಗಿಪ್ಪುಜಿ ಸೊ ಹೊಸ ಕಸ್ಟಮರ್ಸ್ನ ಸೊ ಅಂಚಾದು ಇತ್ತೆ ಪ್ಯಾಕಿಂಗ್ ಮಂತೊಂದು ಉಲ್ಲೆ ನೆಕ್ಕೊಂಜಿ ಸ್ಟಿಕ್ಕರ್ ಟೈಪ್ ಮಾಡ್ತದೆ ಪಂಡೆಂಕಲ ಫ್ರಮ್ ಅಡ್ರೆಸ್ ಅವು ಆಯ್ತಾ ಸೊ ಅದಕ್ಕೋಸ್ಕರ ಫ್ರಮ್ ಅಡ್ರೆಸ್ ಒಂಜಿ ಪ್ರಿಂಟ್ ಹಾಕದು ಉಂಡೆ ಫ್ರಮ್ ಅಡ್ರೆಸ್ ಬೊಕ್ಕ ಬಾಕಿದೇನು ಬರೆ ಪುಣಿಯಾನ್ ಇತ್ತೆ ಏನ ಮಗಲ್ ಪಿದೆ ಉಳ್ಳಲ್ ಮುಲ್ಪನೆ ಅಲ್ಲಿ ಲೂಟಿ ಮನ್ಪಲ್ ಪಂಡ್ರಿ ಹಂಗೆ ಬಾಕಿ ಪಾರ್ದು ನೆಕ್ಸ್ಟ್ ಒಂಜಿ ಬೇಲೆ ಮಲ್ತೊನ್ನು ಇನ್ನು ರಡ್ ಆರ್ಡ್ರ್ ಅಂಡ ಮೂಜಿ ಆಯಿಲ್ ಸೊ ಅಂಚಾದು ಒಂಜಿ ಪಾರ್ದೆ ರಪ್ಪ ರಪ್ಪ ಪ್ಯಾಕಿಂಗ್ ಅವರ ಮನ್ಪುಗ ಇವೇ ಮಲ್ಲ ಬೇಲೆ ಪ್ಯಾಕಿಂಗ್ದಲ್ಲಿ ನಾನು ಜಾಸ್ತಿ ಬೇಲೆ ಹಾಕೊಂಡೆ ಪಂಡ ಆಯಿಲ್ಗೆ ಬಾಕ್ಸ್ ಮಾತ ಮಲ್ತೊಂದಿಲ್ಲ ಆಯ್ತಾ ಪಾತ್ರೆ ಪೋಡಾತೆ ಇತ್ತು ಡಿಸೈನ್ ಮಾತ್ರ ಮಂತಾರೆ ಕೊಡ್ತಾರೆ ನಲ್ಲ ಕೊರಡಾತೆ ಡಿಸೈನ್ ಅನ್ಕೊಂಡು ಒಂಜಿ ಬಿಸ್ನೆಸ್ ಪಂಡದು ಬೇಲೆ ಬೇತೆ ಊಳೆ ಚಪ್ಪ ಏತ ಬೇಲೆ ಒಂಜಿ ಗಂಟೆ ಆಫೀಸಿಗೆ ಕೊಡು ಒಂಜಿ ಗಂಟೆ ಬಿಸ್ನೆಸ್ ಮಂಗ ಬತ್ತಣ ಸಕ್ಸಸ್ ಹಾಕೊಂಡು ಇಂಚ ಸ್ಟಿಕ್ಕರ್ ಪೂರ ಅಂಟವನು ಇಂಚ ಕೊರಿಯರ್ ಮಲ್ಪುರುಂಡು ಪನ್ಪುನಿ ಆದನಿಕ್ಲೆಗೆ ಬುಕ್ಕಲತ್ತು ನನ್ನ ಮೊಬೈಲ್ ಡಿಪ್ಪುನು ಯಾಕಲ್ ನಾ 2 ಅಡ್ರೆಸ್ ಮಾತ ಮೊಬೈಲ್ ಡಿಪ್ಪುನು ಸೊ ಅಂಚಾದು ನಾ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಲ್ಪೆ ನನ್ನ ಸದ್ಯಕ್ಕೆ ಆಫೀಸ್ ಪೋಂದುಲ್ಲೆ ಸೊ ಮಗ ಇನ್ನೊಂಚೂರು ತೋಪ ಮಿನಿಕ್ಲೆಗ್ ಅಮ್ಮಲ ಮಗಲ್ಲ ಪಿದೆ ಗುಬ್ಬೊಂದುಲ್ಲೇರು
ಎಂಕ್ಲ ಡೈಲಿ ರೂಟೀನ್ ಇಂಚ ಸ್ಟಾರ್ಟ್ ಹಾಕೊಂಡು ಸೊ ನನ್ನ ಡೈಲಿ ನೆಕ್ಲೆಗ್ ವ್ಲಾಗ್ ಪಾಡ್ದೆ ಓಕೆನಾ ಯಾ ಲಚ್ಚು ವೈರಸ್ ಸರಿ ಎಸ್ ಲಚ್ಚು ಹಾಯ್ ಕಡೆ ಬೊಲ್ಪುದ ತಿಂಡಿ ಅವನುಂಡು ಲಚ್ಚನ ತುಲೆ ಅರಸಾಹಸ ಮನ್ಪೋಡು ಯಾನ್ ಈ ಟ್ರೈಪಾಡ್ ಎದುರು ಪೂರ ಹಾಯ್ ಹಲೋ ನಮಸ್ತೆ ಪೂರ ಪನೊಂದು ಇಪ್ಪತ್ತ ಲಂಚನೆ ಹಾಯ್ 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 ಇಂದ ಐತೆದ್ರು ಪನ್ಪುನು ತುಲೆ ಜೋಕುಲಿ ಏತ್ ಬೇಗ ಎಡಿಕ್ಟ್ ಆಪೇರು ತುಲೆ ಅಲ್ಲಿಗೆ ಮೊಬೈಲ್ ಮಾತ್ರ ಕೊರ್ಪುಜ ಅವೊಂಜಿ ಅಭ್ಯಾಸ ಮನ್ಪುಜ ದಯಪಂಡ ಅವು ಮಲ್ಲ ಎಡಿಕ್ಟ್ ಆಪುಂಡು ಸೊ ಅವಕ್ಕೋಸ್ಕರ ಲಚ್ಚು ದಾತವು ಹಾಯ್ ಮಂಪುಲೆ ಎಂಚ ಮಗ ಹಾಯ್ ಮನ್ಪುನು ಹಾಯ್ ಎಂಚ ಮಂಪುನು ಹಾಯ್ ಹಾಯ್ ಹಲೋ ಗೈಸ್ ಹಲೋ ಲಚ್ಚು ಹಾಯ್ ತುಲೆ ಐನ್ ಪತ್ತೊಂದು ಬೋಪಾಲ್ ಇತ್ತೆ ಪತ್ತೊಂದು ಬೋಪಾಲ್ ಓಡೆ ಐನ್ ಪತ್ತೊಂದು ಯಾನ್ ಪತ್ತೊಂದು ಪೋಪಾಯ್ತು ಅಂಚೆನೆ ಅಲ್ಲ ಪತ್ತೊಂದು ಬೋಪುನು ಏನಂತ ಉದೇ ಕಲ್ತೊಂದಲು ಲಚ್ಚು ದಾತವು ಹಾಯ್ ಬಲ್ನಾಯ್ಕ್ ಹಾಯ್ ಎಸ್ ಗೈಸ್ ಮಸ್ತ್ ಲೇಟ್ ಆಂಡಿನಿ ನನ್ನ ಪೋಪುನ ಆಫೀಸಿಗೆ ಬಾಯ್ ಲಚ್ಚು ಐನಿದೆ ಎತ್ತು ದಕ್ವಾಲಿತ್ತೆ ವೈರಸ್ ಬಾಯ್ ಲಚ್ಚು ಬಾಯ್ ಅಪ್ಪ ಹಾಯ್ ನಮಸ್ತೆ ಅಮ್ಮ ಪಂಡು ತರಪುಣೆ ಮೂಲು ಹಂಪಿದಾಡ್ನ ಆಫೀಸಿಗೆ ನಾನು ಹೋದ ತಿಕ್ಕಗ ಬಾಯ್ ತುಲೇ ಪಲ ಬೊಲ್ಪು ಬೇಲೆ ಬಾರನ ಗಂಬಲ ಪದ್ರ ತುಲೆ ಅಮ್ಮ ವಿಡಿಯೋ ಅಂತಂದು ಸರಿ ಅನ್ಪುಲೆ ಅಡ್ಡ ಸರಿ ಬರ್ತಲೆ ಕ್ರಾಸ್ ತಿಂತಾರೆ ಅಂದೆ ತುಲೆ ಏನ ಬ್ಯಾಗ್ ನೋಡಿ ಸಿಕ್ಕಿಬಾರ್ದು ಮುಲ್ಪ ಫುಲ್ಲು ದಾಂಡಿತ್ತೆ ಪೀರ ಬ್ಯಾಗ್ ದೀನೆ ಕಾಲೆ ಬತ್ತು ಉಂಟನು ಎತ್ತೊಂದು ಹೋಡಿಗೆಲೇನು ಪೋಯಾ ತಾತ ಪೋಯ್ ಕೂಚಿ ಆಂಡ ಭಕ್ತಕ್ಕೆ ಬೇಲೆಲ್ಲ ಶುರು ಮಾಡಿದೆ ನಾನು ನೆಕ್ಸ್ಟ್ ದಾಯ್ತು ಹಾಕೊಂಡು ಪಂಡದ ನಿಕ್ಲಿಕ್ಕೆ ಬೊಕ್ಕ ಅಪ್ಡೇಟ್ ಕೊರ್ಪೆ ಓಕೆನಾ ಫಸ್ಟ್ ಬರ್ತದು ವಾಟ್ಸಪ್ ಲಾಗಿನ್ ಆದ ಪುರ ನ್ಯೂಸ್ ಬರ್ತನ ಬರತ್ತು ಬೊಕ್ಕ ನ್ಯೂಸ್ ಸ್ಕ್ರಿಪ್ಟ್ ಮಾಡ್ತದೆ ಬೊಕ್ಕ ಇನ್ನು ಬೇಲೆ ಸ್ಟಾರ್ಟ್ ಹಾಕೊಂಡು ನೀರು ಪೂರ ಬರ್ದು ತುಕ ನೆಕ್ಸ್ಟ್ ದಾದ ಹಾಕೊಂಡು ಬಂದು ಓಕೆನಾ ಎಂಕಲ್ ಮುಲ್ಪ ಪುತ್ತೂರ್ದ ಪ್ರಭು ಚರ್ಮುರಿಗೆ ಬೈದ ನಾನು ಆ್ಯಂಡ್ ಸುಮನ ಮುಲ್ಪ ಬರ್ತದು ಚರ್ಮುರಿ ತಿನ್ನೋದಿಲ್ಲ ತುಲೆ ಕಾಫಿ ಬರ್ದಾಂಡು ಚರ್ಮುರಿ ನೆಗ್ಲು ಆಫೀಸ ತಿರ್ತೆ ಇರ್ತೀನಿ ಅಂಚಾದ ಬರ್ತೀನಿ ಜಸ್ಟ್ ಅವರ ತೂಪ ಬೇಕು ಎಂಚ ಉಂಟಾನು ಒಂದು 2 ದಿನ ಕೊರಾಂಡಲ್ಲ ಬೈಯಾಗ ಬತ್ತಿಜಿ ನಿಡಿಗೆ ಸಮಾಧಾನ ನೆಂಚು ಬೆಳೆದಲ್ಲ ತಿನ್ಪುನೆ ಇನ್ನು ಕಿಶಾನ್ ಇಜ್ಜಿ ಬರ್ಸ ಬರೋ ಒಂದು ಎನ್ನೊಂಚು ಮೊಬೈಲ್ ಹ್ಯಾಂಗ್ ಆಪು ಕೊಂಚತುಲೆ ಕಾಯಿಗಟ್ಟೊಂದು ಪೋಪುನೇನೆ ಫುಲ್ ಬರ್ಸ ಅಡೆ ಪೋಡು ನಾನು ವಿತ್ತಿಗೂ ಬೈಯಾಂಡು ಬಸ್ಸಲ ಶುರುವಾಡು ನನ್ನ ಇಲ್ಲಗ ಪೋಡು ಟ್ರೈನ್ ಕೊಟ್ಟಿಚ್ಚಿ ಅಂದಿದ್ದೆ ಇಂಚ ಬೋಪನೆ ಗೊತ್ತಚ್ಚಿ ನೀ ಲೇಟ್ ಆಪು ನಾನು ಫೋನಾಗ ಟ್ರೈನ್ ಕೊಟ್ಟು ತುಂಬಿತ್ತು ನಾವು ಹಾಳಾಗ್ತಾನೆ ನಾನು ಈಗ ಹೊಸತ್ತೆ ತೊಗೊಂಡಾಗ್ತೆ ಬರ್ಸ ಸ್ಟಾರ್ಟ್ ಆದ ಜೊತೆ ಈ ಸಲ ಏಪ್ರಿಲ್ ಸ್ಟಾರ್ಟ್ ಆಗ ಜೂನ್ಗ ಬದಲು ರೈಟ್ ಕೊಟ್ಟು ಒಂದು ಪರ್ಚೇಸ್ ಮಾಡ್ಕೊಂಡು ಬೇಗ ಬರ್ಸ ಫುಲ್ ಆಫ್ ಬರ್ಸ ಸೀತಾಫಲ ಉಂಡು ಮಾರೆ ಕುರಿದು ಬೂರೊಂದುಂಡು ಎಲ್ಲ ತೆಕ್ಕುದಿರ ಇನ್ನು ಕೂಲೆಗೆ ಕುರಿದು ಬೂರೊಂದುಂಡು ಇಂಕ್ಲೆನ ಸಚಿನ್ ಉಳ್ಳೆ ತಾಯಿ ಆಯನ ಆಫೀಸ್ ಸ್ವಲ್ಪವೇ ಇದು ಇಂಕ್ಲೆನ ಆಫೀಸ್ ಆಯನ ಆಫೀಸ್ದ ಒಪೋಸಿಟ್ ಆಪೆದ ಸರ್ನ ಇಲ್ಲಿ ಇಂಕ್ಲೆನ ಆಪೆದ ಈ ಪೆದತ್ತೆ ಆಪೆದ ಮನೆಗೆ ನೀರಿಗೆ ಆಪೆ ದಕ್ಕಲಿ ಬರೋದಿಲ್ಲ ತೈಕ ಸುಮಾರು ಏರಿ ಏದು
ಎಂಕ್ಲೆಗ್ ಇಲ್ಲಡೆ ಬೊಪ್ಪುಲ ಕಲಿಂಚು ಗಂಟೆ ಐನರೆ ಕರೀಂಡು ಈ ಬರ್ಸ್ತಾರ್ದ ಅದು ತುಲೆ ಬಿಲ್ಡಿಂಗ್ ಮಿತ್ತು ಬರ್ತದ ಸತ್ಯ ಜೋರು ಬರ್ಸ್ತಾರದುಂಡು ಬಿರ್ಕುಲೆ ಒಂಜಿ ಕಲ್ಲು ವಾಡ್ಗಣ ಅಂತ ಓದಿಲ್ಲೇರು ಕುಕ್ಕು ಕುಸ್ಸೇವನು ಮಾತ್ರ ಬಿಲ್ಡಿಂಗ್ ಮಿತ್ತು ಬರ್ತದ ಒಂದು 3 ಫ್ಲೋರ್ ಉಂಟು ಅಂತೆ ಕಾಫಿ ಮಾತ್ರ ಬರ್ದು ಬರ್ತಾ ಆಂಡಲ ಬರ್ಸ ಉಂಟುನ ತೋಜಿ ಸೊ ಸೀದಾ ಮಿತ್ತು ಬತ್ತ ಎಂಕಲಿದೆ ಮಿತ್ತು ಬತ್ತನ ಪೂರ ಇಡೀ ಕೊಂಬೆಟ್ಟು ತೋಜಿ ಎಂಕಲ ಕೊಂಬೆಟ್ಟು ಡಿಪ್ಪು ಇಡೀ ಕೊಂಬೆಟ್ಟು ತೋಜಿ ಅಲ್ಲೊಂದು ಕುಕ್ಕು ತೋಜಿ ಒಂದು ಇದು ಒಂದಿಲ್ಲೇರು ಛೇ ಇಂತೋಲಿಕ್ತನ ಇಲ್ಲಗ ಬೋರ್ಡ್ ಗೈಸ್ ಅಂಡ ರೈನ್ ಕೋಟ್ ಕನ ಅಂದ್ರೆ ಸೋತೆ ರೈನ್ ಕೋಟ್ ಹಾಳಾತ ನನ್ನ ಬೇತೆ ರೈನ್ ಕೋಟ್ ದೊಯ್ತು ನೋಡು ಸೊ ಈತೆನ್ನ ದಿನ ಇಂಚೆ ಇಪ್ಪುಂಡು ನನ್ನ ಕೆಲವೊಂದು ದಿನ ಬೇತೆ ಬೇತೆ ರೀತಿ ಇಪ್ಕೊಂಡು ಆತೆ ಬೊಗನಿಗಳಿಗೆ ಆ ರೀತಿದ ಕಂಟೆಂಟ್ ಬೋರ್ಡ್ ಪಲ್ಲೆ ನನ್ನ ಮೇನ್ ಚಾನಲ್ ಪಂಡ ನನ್ನ ಕನ್ನಡ ಚಾನಲ್ ಉಂಟದೆ ಅವೆಟ್ಟು ಕೆಲವೊಂದು ಇನ್ಫಾರ್ಮೇಶನ್ ಪೂರ ಪಾಡುವೆ ವಾರಡು 2-3 ಅಂಚ ಮಾತ್ರ ಪಾಡುವೆ ನೆಕ್ಸ್ಟ್ ಜಾಸ್ತಿ ಪಾಡುವೆ ಪಂಡ ಎಂಕಲ್ ಇಲ್ಲಲ್ ಪಾತಿರ್ನು ತುಳುವತ್ತ ಅಂಚ ಅದು ತುಳುಟೆ ಜಾಸ್ತಿ ಬ್ಲಾಗ್ಸ್ ಮಾತ್ರ ಪಾಡುವ ಬಂದು ಎಡೆಟ್ ಕಂಟೆಂಟ್ ಪ್ಲಾನ್ ಮಾಡಿದೆ ತೂಕ ಇಂಚ ಆಪುಂಡ್ ಬಂದು ಬೊಕ್ಕ ಕೆಲವುದಕ್ಕೆ ಕೇಂಡರ್ ಕುಕ್ಕಿಂಗ್ ದಾನೆ ಸ್ಟಾಪ್ ಆಯ್ನಿ ಪಂಡದು ಅವೇ ಇತ್ತೆ ಕನಕದ ಪ್ರಾಬ್ಲಮ್ ಕನಕೆ ಮುರಣಿ ಮಲ್ತಾ ಆಂಡ ಬೆಂದ್ರದಿಕ್ಕೆಲ್ ಮತ್ತ ಕನಕ ಜಾಸ್ತಿ ಯೂಸ್ ಮನ್ಪ ಕನಕದ ಪ್ರಾಬ್ಲಮ್ ಏನಿರದ ಅದು ಕುಕ್ಕಿಂಗ್ ದ ಮನ್ಪೆರ ಗಾವುಂದಿಚ್ಚಿ ತೂಕ ಕಂಟಿನ್ಯೂ ಮಲ್ಪೆರ ತೂಪೆ ಆಯ್ನಾತ್ ಗ್ಯಾಸ್ ಅಂಡ ಗ್ಯಾಸ್ ಇದು ಮನ್ಪುಗ ತೂಕ ಅಮ್ಮ ಎಡ್ಡೆ ಅಡಿಗೆ ಮಲ್ಪೇರು ಟೇಸ್ಟ್ ಇಪ್ಪುಂಡು ದುಂಬುದ ಪುರ ಅಡಿಗೆ ಸೊ ಆಯ್ನಾತ್ ಜಾಸ್ತಿ ಕಂಟೆಂಟ್ ಕಾಣಪ್ಪೆ ಓಕೆನಾ ಸೊ ಇನ್ನಿತ ಬ್ಲಾಗ್ ನೀಡಿ ಎಂಡ್ ಮನ್ಪುಗ ಅಂದಾಪುಂಡು ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ದಯಮಂತ ಸಬ್ಸ್ಕ್ರೈಬ್ ಮನ್ಪಲೆ ಸೊ ಎಲ್ಲದ ವಿಡಿಯೋ ತಿಕ್ಕಗ ನನ್ನ ಡೈಲಿ ವ್ಲಾಗ್ ಚಾಲೆಂಜ್ ಒಂದು ಡೈಲಿ ಲಾಗ್ 1 ನನ್ನ ಅಂಚ 2 ಅಂಚ ಕಂಟಿನ್ಯೂ ಅನ್ಕೋಕೊಂಡು ಎಸ್ ಎಲ್ಲದ ವ್ಲಾಗ್ ತಿಕ್ಕಗ ಬೈ ಟೇಕ್ ಕೇರ್.